ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತಿರಲ್ಲ ಯಾನಂತೂ ಮಸ್ತ್ ಹುಷಾರಲ್ಲ ಇತ್ತೇನು ಬೊಲ್ಪುಗು ಕಾರ್ಲ ಪೋಂದಿಲ್ಲ ಕಾರ್ಲ ಪಂಡ ಮೊರಣಿಯನು ಸ್ಪೆಕ್ಸ್ ಪಂದು ಬತ್ತಿತ್ತದ ಆಮೇಲೆ ಮೊರಣಿ ನೆಕ್ಸ್ಟ್ ಡೇನೆ ಕಾಲ್ ಬಂದಿತ್ತೇರು ಬರ್ರ ಹಿಂಗೆ ಪೋರ ಆಯ್ಚಿ ಅಂಚ ಇನಿ ಬರ್ತಾ ಬಂದಿತ್ತೇನೆ ಅಂಚ ಪೋಂದಿಲ್ಲ ಕಾರ್ಲೆಲ್ಲ ಪೋರೈತೇನೆ ನೆಕ್ಸ್ಟ್ ಡೇ ಬಾಲ್ಯದ ಮುಂಜಿ ಡ್ರೆಸ್ ಸ್ಟಿಚ್ ಮಲ್ಪರ ಉಂಡು ಕಾರ್ಲಾಡು ಪೋಂಡದ ಗೊತ್ತಾ ಕಾರ್ಲಾಡು ಪೂರ ಕೊರಲಿಕ್ಕೆ ಕಾರ್ಲಾಡು ಕೊರ್ದು ಬರ್ತೇನೆ ನೆಕ್ಸ್ಟ್ ಕೂಡ ಕನ್ನಡ ಪೋಡೆ ಅವ ಹೆಂಗೆ ಬಂಗಾಪುಡು ಯಾನೇ ಅವಳು ಉಂತುದು ಇಂಚೆ ಪಂದು ಸ್ಟಿಚ್ ಮಲ್ಪವಳು ಅಂಜಾಡ ಮಾತ್ರ ಹೆಂಗೆ ಕರೆಕ್ಟ್ ಆಪ್ನಿ ಅಪ್ಪಲ್ಲ ಯಾನ್ ಇತ್ತದು ಸ್ಟಿಚ್ ಮಲ್ಪವನು ಮೊಕ್ಕ ಏನು ಕೊರ್ದು ಪೂರ ಬರ್ಪುಚ್ಚಿದೆ ಪಂಡ ಅವರು ಸ್ಟಿಚ್ ಅದ ಆಪುಡು ಮೊಕ್ಕ ಅಂಚ ಏನಾಗ್ತಾನೆ ಅವಳು ಕೊರೋಡಂಗಿತ್ತೆ ಕೂಡ ಇನಿ ಕೊರಿಯಣ್ಣ ನೆಕ್ಸ್ಟ್ ಅಡೆ ಕೂಡ ಪೋಡ ತಕೊಂಡ್ರೆ ಆಲಾಂಡ ಪೂರ ಸ್ಟಿಚ್ ಮಲ್ತದ್ದು ದಿಪ್ಪಲ್ಲ ಅಂಚ ಯಾನೇಪಲ್ಲ ಪೋನಾಗ ಡ್ರೆಸ್ ಕೊನೊಪ್ಪೆ ಬಂದಾಗ ಬತ್ತರ್ಪೆ ಅಂಚ ಇತ್ತೆ ಪೋನುಲ್ಲೆ ಇತ್ತೆ ಒಂಬರಿತ ಬಸ್ಸಿಗೆ ಪೋನುಲ್ಲೆ ಇತ್ತೆ ಬತ್ತದ ಟೈಮ್ ಬತ್ತದು 9:20 ಬತ್ತಂಡು ಲೇಟ್ ಆಂಡೆ ಮೊಕ್ಕದಾದ ಪಂಡ ಅವೇ ಅಕ್ಕನಡೆ ಪೋದಂದುಲ್ಲೆ ಅಕ್ಕನಡೆ ಪೋದು ಅಕ್ಕನೆಲ್ಲ ಮಾಡ ಅಂಚ ಆಂಟಿನಕ್ಲೆಲ್ಲ ಆಂಟಿನೆಲ್ಲ ಅಡೆ ಪೋದು ಜೋಡ್ಕಟ್ಟೆ ಜಪ್ಪು ಹೊಡಿತೆ ಜೋಡ್ಕಟ್ಟೆ ಜತ್ತದು ನೆಕ್ಸ್ಟ್ ಮಾಳದ ಬಸ್ ತಿಕ್ಕೊಂಡೆ ಇಜ್ಜ ಗೊತ್ತುಜಿ ತಿಕ್ಕಂಡ ಮಾಳ ಪೋಪೆ ಮೊಕ್ಕ ಡ್ರೆಸ್ ಸ್ಟಿಚ್ ಪೂರ ಮಲ್ತದು ಸೀದಾ ಡೈರೆಕ್ಟ್ ಕಾರ್ಲ ಪೋದು ಸ್ಪೆಕ್ಸ್ ಇದಡೆ ಪೋದು ನೆಕ್ಸ್ಟ್ ಇನ್ನು ಸಂತತ ಇಲ್ಲಡ್ದ ಅಲ್ಲ ಕನ್ನಡ ಬಂಡೇರು ತೂಕದ ಅದಾಪಣಂದು ಕೀಪ್ ವಾಚಿಂಗ್ ಬಾಯ್ ಮತ್ತೆ ಬರ್ತದೆ ಇಲ್ಲದಲ್ಪ ಪೋಂದಿಲ್ಲ ಒಂದು ಗೊತ್ತುಂಡತೆ ನಾನು ಏಪಲ ಪೋನಾಗ ನೆಟ ಒಂಚಿ ಕ್ಯಾಪ್ಚರ್ ಮಲ್ಪೆ ರಮ್ಟಾನ ಅಂದು ಅವು ಏನ ಪಂಡ ಇತ್ತೆ ಪರ್ನರ ಟೈಮ್ ಬರೋನುಂಡು ಏನ ಪಂಡ ತುಲೆಲ್ಲೇ ರೆಡ್ ಆತನತ ಕೆಲವು ಒಪ್ಪರ ಹಂಚಿರ್ತಿಲ್ಲ ಗಾಯ್ಸ್ ಇಂಚ ಆದಿಪ್ಪು ಪರ್ನ ಇದಕ್ಕೆ ಕಲರ್ ಫುಲ್ಲು ಚೇಂಜ್ ಆಪುಂಡು ಅಂಚ ಇತ್ತೆ ಪೋಂದಿಲ್ಲೆ ಇಟ ಫುಲ್ ಅವೇ ಇಪ್ಪುನು ಬೊಕ್ಕ ತಿಕ್ಕ ಜೋಡ್ಕಟ್ಟೆ ಜತೆದು ಬೊಕ್ಕ ಮಾಡದ ಬಸ್ಸಿಟ್ಟು ಸೀದಾ ಮಾಳ ಪೋಯೆ ಸ್ಟಿಚ್ ಮೂನೆ ತೋಚಿ ನಾಸಿಗೆ ಅಪ್ಪನಿಗೆ ಬೊಕ್ಕ ಇತ್ತೆ ಸ್ಟಿಚ್ ಮಲ್ಸಿದ್ದು ನೆಕ್ಸ್ಟ್ ಯಾನಿತ್ತೆ ನನ್ನ ಉನಸಾಂಡು ನೆಕ್ಸ್ಟ್ ನನ್ನ ಇತ್ತೇನು ಪಿದಾಡೋಡು ಮೋಲು ಯಾನ್ ಪನ್ಲಿಕನಿ ಪೂರ ಡ್ರೆಸ್ ಪೂರ ಸ್ಟಿಚಿಂಗ್ ಮಲ್ತ್ ಕೊರೊಂದುಲ್ಲಲ್ಲ ಮೊಕ್ಕ ಮೋಲ್ ಒಂಜಿ ಖುಷಿ ಆಪುನ ಏನ ಪಂಡ ನಮ್ಮ ಇಂಚ ಪಂಡ ಅಂಚೆನೆ ಮಲ್ತ್ ಕೊರ್ಪಲ್ ಏತು ಒಂದು ಮಲ್ತುಂಡಲ್ಲ ಅಂಚೆನೆ ಮಲ್ತ್ ಕೊರ್ಪಲ್ ಅಂಚೆ ಅವು ಖುಷಿ. ಹಾಯ್ ಗಾಯ್ಸ್ ಮುಳ್ಳುರ್ತಿನ ನೀ ತೂಪಲ್ ಮುಡ್ಕ ಯಾನ್ ತೋಜದನೆ ಜಾಲು ಮುಚ್ಚೊಂದುಲ್ಲ ಇತ್ತೆ ಯಾನು ಮಾಲಾಡುಲ್ಲೆ ಆಯ್ತು ಬೊಕ್ಕ ಏನು ಬೇಡ ಒನಸ್ ಪುರಾಂಡ್ ಇತ್ತೆ ಎಕಡೆ ಒನಸ್ ಆತಲೆ ಇತ್ತೆ ಏನ ಪಂಡ ಒನಸಾಂಡ್ ಇತ್ತೆ ಚಾ ಕೊರೊಂದು ನಾಟಿ ಅಂಚ ಒಂಚೂರು ಚಾ ಪತ್ತ ಅಂದು ಮೊಬೈಲ್ ತುಂಬ ಸೇರಿ ನಾವು ಹಾಲು ಇದು ಡಸ್ಟ್ಬಿನ್ ಇತ್ತು ಡಸ್ಟ್ಬಿನ್ ಐಕ್ ಮಾಡಿ ಚಾ ಬ್ಲ್ಯಾಕ್ ಟೀ ಅದು ತಿಳ್ಸೋದಲ್ಲ ಇಂಥ ಸ್ಟಿಚ್ ಪೂರ ಉಂಡು ಪಾಡ್ದು ಅದನ್ನೆತ್ತ ಕಾರ್ಲ ಪೂರ ಉಂಡು ಕಾರ್ಲ ಪೋದು ಮುಕ್ಕ ಇಲ್ಲ ಬಿರಿಯಾನಿ ಕಾಸು ಕೊಡು ನಾನು ಪನ್ಪುನು ಬಿರಿಯಾನಿ ತಿಂದಿಗೆ ಬಿರಿಯಾನಿ ಕಾಸಿತ್ತು ಮೊರನೆ ಬಿರಿಯಾನಿ ತಿಂದಿತ್ತೆ ಮೊರನೆ ಹೋಗುತ್ತೆ ನಾನು ಮೊರನೆ ಕಾರ್ಲ ಬಂತೆ ಕಂಟೆಸ್ಟ್ ಮಿಕ್ಕ ಪಂಡ ಉನ್ನ ಸಾಡಕ್ಕೆ ಯಾನು ಪಂಡೆ ಇಚ್ಚಿ ಯಾನು ಇಟ್ಟು ಸಾಂಬಾರು ಅದೇ ಮದಿನ ಹೋಗ್ಬಿಟ್ಟು ಮದಿನ ಬೈತಾನಲ್ಲ ಏನು ಮ್ಯಾಡಿಸ್ತಲ್ಲ ಲೈಕ್ ಜಯಲಕ್ಷ್ಮಿ ಜಯಲಕ್ಷ್ಮಿ ಅಂತ ಲೈಕ್ ಇಚ್ಚಿ
ಅಮ್ಮನ ಮತ್ತೆ ಕುದಿ ಮೇಲೆ ತೆಕ್ಕಿ ಕಾರಣ ಬಿರಿಯಾನಿ ಕೊರ ಬಂತೆ ಮಾರೆ ಇಲ್ಲ ಕಾರಣ ಒಂದು ಪ್ಲೇಟ್ ಕೊಡ್ತಾನೆ ತಿಂಡ್ರ ಬಿರಿಯಾನಿ ಕೊರಟ್ಲ ಆಫ್ ನೋಡು ಅದು ಅದಕ್ಕೆ ಓದಿತ್ತೇನೆ ಆಫ್ ಬಂದಿತ್ತು ಬಿರಿಯಾನಿ ಕೊರಲಿ ಅಮ್ಮ ಸೊರಕತ್ತ ಬಂತು ಮಾರೆ ಒಂದು ಪ್ಲೇಟ್ ಇವತ್ತೇ ತಿಂದು ಬೈದ ತಿಂದು ಬೈದಲ್ಯ ಖಾಲಿ ಬಂದಿದ್ದಲ್ಲ ಖಾಲಿ ಬಂದಿದ್ದಲ್ಲ ಗುಡ್ಡು ಬೈದು ಬಕ್ಕ ಅದು ಬಣ್ಣ ಯಾರು ಪನ್ನಾಗ ಆಳು ತಿಂದು ಎಂತ ಮಾಡ ಫುಲ್ ಕೊಡ್ತೀನಿ ಏನು ಪನ್ನಾಗ ಆಳು ಒರಿದು ನಾವು ವೇಸ್ಟ್ ಆಯ್ತು ನಂದು ಮೋದ ಪೂರ ಬ್ಯಾಟಿಂಗ್ ಬಂದು ಇಂಚ ಅಲ್ಲ ನಮ್ಮ ಸ್ಟೂಡೆಂಟ್ ಕಾರ್ನರ್ ಉಂಟು ಮಿತ್ತಡಿ ಮಾರಿ ಬಿಡ್ತಾರೆ ಒಂದು ಸೈಡ್ ಒಂದು ಅದು ಸೋಕ ಮನೆಗೆ ಹೋಗಿದ್ದ ಸೂಪರ್ ಮದುವೆ ಹೋಗಲ್ಲ ಆಯ್ತು ಏನು ಒಟ್ಟಿಗೆ ಹೋಗ್ತೀನಿ ನಾಸಿ ಮ್ಯಾಡಿಸ್ ಹೋಗ್ಬೋದು ಅಭ್ಯಾಸ ಆಗ್ತದೆ ಅವಳು ಇತ್ತೆಜ್ಜಿ ಅದಕ್ಕೆ ಬೆಸ್ಟ್ ಮ್ಯಾಡಿಸ್ ಅವು ಇತ್ತು ಬಂದಾತ ನಾನು ಮತ್ತೆ ನಾನ್ ವೆಜ್ ಇಚ್ಚಿಗೆ ಅದಾಯ್ತು ಮತ್ತೆ ಅದು ಭಾರಿ ಫೇಮಸ್ ಪೂರ ಅಡಿಗೆ ಬಂದಿತ್ತು ಬೊಕ್ಕಾಯ್ತು ಅವ ಸ್ಟೂಡೆಂಟ್ ಕಾರ್ನರ್ ಸ್ವಲ್ಪ ಪಿರಾಡಿ ಹಂಚ್ಕೊಳಗ ಮಾರ್ಕೆಟ್ ಅವಳಂಡ ಆಗಿಪ್ಪು ಅದು ಮಾಡಿ ತಿಂದೆ ಅಂದರೆ ಅವಳು ಕಮ್ಮಿ ರೇಟ್ಲ ಅಂಚ ಮತ್ತು ಚಾಪರಳು ಬೊಕ್ಕ ತಿಕ್ಕ ಬಾಯ್ ಬಾಯ್ Your smile so cute, beautiful. Tata. Bye. Yay. ಏನು ಮಾತಿರು ಬಾಯ್ ಬಾಯ್ ಡ್ರೆಸ್ ಪೂರ ಸ್ಟಿಚ್ ಮಾಡ್ದಂಡೆ ಇವಾಗ ಒನಸ್ ಪೂರ ಆದ ಏನು ಅಲ್ತಿದ್ದು ಸೀದಾ ಕಾರ್ಲಾಗ ಬಿದ್ದಾಡಿಗೆ ಇಂಕ ನೀ ಅಲ್ತಿಡ್ ಬಣ್ಣ ಮಸ್ತ್ ಖುಷಿ ಅಂದರೆ ಬಣ್ಣ ಬಸ್ ಇಡ್ ಪೂರ ಫುಲ್ ಸಾಂಗ್ ಪಾಡ್ದು ಬೊಕ್ಕ ಜಿಗಿ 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 ಲೈಟ್ ಪೂರ ಪಾಡ್ದು ಇತ್ತಿರು ಐಟ್ ಡ್ರೈವರ್ ಎಂಕ್ಲ ಗುರ್ತದಾರೆ ಇತ್ತೇರು ಆರ್ಲ ಪಾತೀರಿರು ಇತ್ತೇನೆ ಒಂದು ಏನೋ ಸ್ಪೆಕ್ಸ್ ಪೂರ ಗೆತ್ತೊಂಡ್ರ ಬಟ್ಟೆ ಶ್ರೀ ಸಾಯಿನ ಆರ್ಟಿಕಲ್ಸ್ ಬೊಕ್ಕ ಅಲ್ಪನೆ ಪಾನಿಪುರಿ ತಿಂದೆ ನೆಕ್ಸ್ಟ್ ಇಂಕ್ ಸಂತೆ ಪೋರ ಎತ್ತಂಡು ಕೆಲವು ಐಟಮ್ ಗೆತ್ತೊಂಡ್ರೆ ಎತ್ತಂಡು ಸಂತೆ ಪೋದು ಬೊಕ್ಕ ಮೆಡಿಕಲ್ ಪೋದು ಸೋಪ್ ಪೂರ ಗೆತ್ತೊಂದು ನೆಕ್ಸ್ಟ್ ಅಲ್ತದ್ದು ಏನು ಬಸ್ ಸ್ಟ್ಯಾಂಡ್ ಬತ್ತದು ಮಸಾಲೆ ಪುರಿ ತಿಂದೆ ಎನ್ನ ಪೊಪ್ಪನ ಗಡ್ಡದೆಪ್ಪರ ಬಂದಿತ್ತೇರು ಇಂಚ ಮೊರಣಿ ಹೇರ್ ಕಟ್ಟಿಂಗ್ ಪೂರ ಮಲ್ತಿತ್ತೆ ಇಂಚ ಇನಿ ಗಡ್ಡದೆಪ್ಪರ ಬಂಡೇರು ಅಂಚ ಮೂಲು ಗಡ್ಡದೆಪ್ಪರ ರೆಡಿ ಮಲ್ತೊಂದಿತ್ತೆ ಮುಂದೆ ನೀತು Mima. Nanti apa kak? Di kue be. Itu pakai kulit. Ada teman. Pak terus. Oh, depende dari kini. Ah, dipende.
ಕಣ್ಣು ಕುರುವಾರಿ ಬಿಡ್ಲಿ ಆಯ್ತಾ ಒಂದು ಬಾಬುಗೆ ಏರ್ ಪೌಡರ್ ಪಾಡ್ದರೆ ಕಡ್ಡು ಬುಚ್ಚಿ ಏ ಕೈದೆಪ್ಪ പോയാ ഹായ് ഗായ്സ് എനിക്കലೈತೆ ಮೀನಿಗೆ ತೊಂಡ್ರ ಪೋಂದಿಲ್ಲ ಹಸ್ಬೆಂಡ್ ಬೈದಿರು ಕೋಡೆ ಈ ಕಡೆ ಕೆತ್ತಿ ಬಂದಿತ್ತೆ ಇತ್ತ ಮೀನು ಅಲ್ಲಿ ಎನ್ನ ಬಾಲೆ ಮೀನು ಬೋರ್ಡ್ ಪಣ್ಣಂದಿಲ್ಲ ಅಲ್ಲಿ ಯಾಕೆ ಮೀನಿಗೆ ತೊಗೊಂಡು ಬರ್ತಾರೆ ಮೊರಾಣಿ ಕನದನ್ನು ಕುಂಟೆಲ್ಲ ಮಕ್ಕ ಅಲ್ಲಿ ಮಿತ್ತಿಡು ಬತ್ತಣ್ಣ ಮಿತ್ತಿಡು ಪುರ ಅಲ್ಲುಂಡತ ಅವು ಕನಕ್ಕೆ ರಾಸಿ ಪಾಡ್ದು ಆಟೆ 3 ಮಡಲ್ ರಾಸಿ ಪಾಡ್ದ మరి ఎలగదాల అటనే ఆతచి దేవులు బరందులు ఇర్తులి ಹಂಗೆ ಉಂಡು ನಿನ್ನ ಹಂಗೆ ಉಂಡು నో ఈ అక్కడ పాతేరియానా అక్కనక్కడ పాతేరియానా ఓల్ పాతేరిని ಮೊಬೈಲ್ ಪಾತೇರ್ದು ಚಾಲ ಅಕ್ಲು ಕೋಪಗೆ ಬಾಬುಡ ನೋ ತಂಬಡೆ ನೋ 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 ಏನೇನು ಮೀನು ಮೊರಣಿ ಐತೆ ಏನವ ಗೊತ್ತಾ ಒಂದು ಏನವಂಡ ಐಸಿದ ಮೀನಿಗೆ ತಾ ಅಂದ ಬಲೆ పోపేరా ఇచ్చి ఈమెన మీను ఉండత ನಮ್ಮ ಪಜ್ಜಿ ಮೀನಿಗೆ ತಂಡ ಅವು ನುಂಗೇಲ್ ಮೀನು ಲೆಕ್ಕ ಎತ್ಕೊಂಡು ಈ ತಿನ್ನಿಗೆ ಅವು ಮೊರೆನೆಂಚಿ ಬಂಗುಡೆಗೆ ತನ್ನಿ ಅವು ಪಜ್ಜಿ ನುಂಗೇಲ್ ಮೀನು ತಿನ್ಲೆಕ್ಕ ಆತನೀಗ ಗಾಯ್ಸ್ ಏಯ್ ಹೋಗ್ಲಿಕ್ಕಿಲ್ಲ ನೀನು ಸೈಕಲ್ ಉಂಡು ಸೈಕಲ್ ಕಂಡ್ರೆ ಜನಕ್ಕೆ ಏರ್ಗೆ ಎತ್ತು ಕೊಡ್ತೀನಪ್ಪ ಏರ್ಗೆ ಎತ್ತು ಕೊಡ್ತೀನಿ ಬಾಬು ಪಾಪ ಪಾಪ ಕೆಬಿತೆ ಏರ್ದು ಎತ್ತು ಕೊಡ್ತಾನೆ ಬಾಬುಗೋ ಪಾಪ ಅಮ್ಮತಾ ಪಾಪ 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 ತಮ್ಮ ಪಾಪತ ಕಾಶು ಏರ್ ಕೊಡ್ತೀನಿ ಅಮ್ಮಗೆ ಏರ್ ಕಾಶು ಕೊಡ್ತೀನಿ ಅತ್ತ ಅತ್ತ ಪಾಪನಾ ಎತ್ತು ಕೊಡ್ತೀನಿ ಕೆಬಿತಾ ಅಂದು ಎಸ್ ಎಸ್ ಬಾಬುಗೆ ಚಪ್ಪಲಿ ಏರ್ಗೆ ಎತ್ತು ಕೊಡ್ತಾನು ಪಾಪ ಬಾಬುಗೆ ಪೊಷತ್ ಏರ್ ಚಪ್ಪಲ್ ಎತ್ತು ಕೊಡ್ತೀನಿ ಅವು ಕುಡಂಜಿ ಪೊಷತ್ ಚಪ್ಪಲ್ ಏರ್ಗೆ ಎತ್ತು ಕೊಡ್ತಾನೆ ಬಾಬು ಪಾಪ ಹಾ ಏರು ಪಾಪ ಮೀನ್ ಗೈಸ್ ಬಂಗುಡೆ ಬೆಸ್ಟ್ ಸೆಲ್ಲರ್ಸ್ ಯೂನಿಟ್ 2 ಸಾನೂರು ಸೌಂದರ್ಯ ಎನ್ನ ಡ್ರೆಸ್ ಪಾಡಂದನು ಬಂಗುಡೆ ಬಾಬು ఉందదే ಏನು ಅದು ತಿನ್ನು ನೋ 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 ಪಲ್ಲೆ ನೋ ನೋ ಪಲ್ಲೆ ನೋ ಪಲ್ಲೆ ನೋ ನೋ ಪಲ್ಲೆ
ಬರ್ಪುಜಿ ನಾನು ಈಗ ಬರ್ತೀನಿ ನಾಮಲ್ಲ ಬರ್ಸಿ ಕುಳ್ಳೆ ರಟ್ಟೆ ಜನ ದುಡ್ಡು ಲಾಗೇನ್ರಲ್ಲಿ ನಿನ್ನ ದಾದ ಇಡವಲ್ಲ ಅಡಿಗೆ ನಮಗೆ ಮಾತಾಡಿ ನಿನ್ನ ಏನ ಬೇರೆ ಕಲ್ಕುನಿ ಅರಗಿ ಏನು ಮಲ್ಪುನ ದಾದಿ ಬಾಬು ಆಣ ನೀರ್ದು ಅಲ್ಲ ಬುಲ್ಪುನ್ ಪಾಪ ಪಾಪ ಬುಲ್ತುಂಡು ಐಸ್ ಕ್ರೀಮ್ ಇಜ್ಜಿ ಕೇಕ್ ಇಜ್ಜಿ ದಾಲ್ ಇಜ್ಜಿ ನೋ ಬನ್ ಹೆವಿ ತರ ಕರಪಿ ಕೆಬಿತ ಕಂದನ್ ಬನ್ ಅಲ್ಲ ಬನ್ ಲಕ್ಕವು ಪಾಪನು ಪಾಪ ಲಕ್ಕ ಬುಲ್ಲು ಪಾಪ ನೆರಿಯನಿ ಹಾ ಅಲ್ಲ ಪಾಪ ಉಲ್ಪುನ್ ಈ ಬೂರ್ವ ಬಲ ಇಂಚು ಬಲ ಪಾಪಡ್ ದಾದಾಗೇನು ಲಕ್ಕ ಬನ ಲಕ್ಕ ಬನ ಹಾಂ ದಾಗಡಲಿ ಪಾಪಡ್ ದಾದಾಗೇನು ಬುಲ್ಲು ಪಾಪ ದಾಯಿ ಬುಲ್ಪುನ್ಗೇನು ಅಲ್ಲೇ ಪಾಪ ರೆಂಟು ನೇರು ಲಕ್ಕ ಬನ ದಾದಾಗೇನು ಇನ್ನು ದಾದ ಇಕ್ಕು ಮನೆ ಮೇಲೆ ಕಲ್ಲರ್ ಆಗ್ಬಿದ ಯಾ ಬರ್ಪುಜಿ ನನ್ನ ಯಾ ಬರ್ಪುಜಿ ಬಲ್ಲೇತ ಹೋಪ ಸೀದಾ ಒಡೆಗೇನು ದೂರ ನೀ ನನ್ನ ದುಡ್ಡು ಬನೆ ಈ ಎಲ್ಲ ದುಡ್ಡು ಬನೆ ನಿಕ್ಕಲ ದುಡ್ಡು ಬರ್ಪುಜಿ ನಮ್ಮಲ್ಲ ಬರ್ಪುಜಿ ಖುಲೋ ಪೋಪನಿಲ್ಲ ದೂರಕ್ಕೇಂದೆ ಏನ್ ಜಗತ್ತೇನು ದಾದಂದೆ ಹಾಕಲಾಗೆ ಇನ್ನಿದ್ರೆ ಎಂಚ ರಾಯ್ ಕಾಣಲಿ ಯಾನೆಂಚ ಕನ್ಪುಜಾತ ಕಾಲಿಗೆ ಹೇಗೆ ಮಾತ್ರ ಐಸ್ ಕ್ರೀಮ್ ಫ್ರೈ ಜೊತೆ ಈ ಪಂಡ ಇಷ್ಟ ಬಾಬು ಪಾಪ ಇಷ್ಟ ನಮ್ಮ ಇಷ್ಟನಾ ಬಾಬು ಪಾಪ ಬೋಡ ಅಮ್ಮ ಬೋಡ ನೋ ನೋ ಐಸ್ ಕ್ರೀಮ್ ಲಗನ್ ಪೂಜೆ ಕೇಕ್ ಲಗನ್ ಪೂಜೆ ಅವ ಹಾ ಹಾ ಕೊಲ್ಪೂಜೆ ಪೋ ನಿಕ ಅಮ್ಮ ಬೋಡ ಅಮ್ಮಡಿಗೆ ಪೋ ಉಂದೇರೆ ಅವೇಂಕು ಪ್ಲೇಟ್ ಅದ ಪಪ್ಪ ತಿನ್ಪಿಜೆ ಇಂಕ ಐಸ್ ಕ್ರೀಮ್ ಇಷ್ಟ ಇಜ್ಜಿ ಇಂಕ ಅಣ್ಣ ತಿಂತೇನೆ ಅಮ್ಮ ಐಸ್ ಕ್ರೀಮ್ ಇಷ್ಟ ಇದ್ದಾ ಸತ್ಯವನ್ ಐಸ್ ಕ್ರೀಮ್ ಇಷ್ಟ ಇದ್ದಾ ಐಸ್ ಕ್ರೀಮ್ ಇಷ್ಟ ಅವು ಪಡ್ದಕ್ಕ ಬಂದು ಐಸ್ ಕ್ರೀಮ್ ಇಷ್ಟ ಇದೆ ನಿಮ್ಗೆ ಹಿಂಗೆ ಐಸ್ ಕ್ರೀಮ್ ಇಷ್ಟ ಇತ್ತು ಜಾನ್ ಇಂಚಪ್ಪ 4 years ಬೊಕ್ಕ ಏನಾ ನಿಕ್ ಪಾಪ ಬರ್ತಾರ ಅಮ್ಮ ಬೋಡತ ಅಮ್ಮಡಿಗೆ ಪೋ ಅಮ್ಮ ಬೋಡ ಪಾಪ ಬೋಡ ಎಲ್ಲ ಒಂದು ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪನ ಮದಪಚ್ಚಿ ಇಂಚನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಟೇಕ್ ಕೇರ್ ಬೈ ಬೈ ಲವ್ ಯು ಆಲ್.